ಹೃದಯ ಭಾಗದ ಗ್ರ್ಯಾಂಡ್ ಸಿಟಿ ವಾಣಿಜ್ಯ ಕಟ್ಟೋನಡು ಕಿಶೋರ್ ನಾಯಕ್ ಬೊಕ್ಕ ಪಲ್ಲವಿ ಕಿಶೋರ್ ಮಾಲಕತ್ವದ ಪಲ್ಲವೀಸ್ ಬವ್ ಆ್ಯಂಡ್ ಮಿಯಾವ್ ಪೆಟ್ ಶಾಪ್ನ ಶಾಸಕರು ರಾಜ್ಯ ವಿಪಕ್ಷ ಉಪನಾಯಕರು ಯುಟಿ ಖಾದರ್ ರಿಬ್ಬನ್ ಕಟ್ ಮಲ್ತದು ತುಡರ್ ಬೆಳಗಾದು ಶುಕ್ರವಾರ ಕಾಂಡೆ ಉದೀಪನ ಮಲ್ತೇರು. ತೊಕ್ಕೂಡುದ ಹೃದಯ ಬಾಗಡು ಇಂಚಿನುಂಜಿ ಅಂಗಡಿ ಅಗತ್ಯ ಇತ್ತುಂಡು. ನರಮಾನ್ಯನ ಒಟ್ಟಿಗೆ ಪ್ರಾಣಿ ಪಕ್ಷಿಲೆಗ್ಲ ಬದುಕುನ ಹಕ್ಕು ಉಂಡು. ಪ್ರಾಣಿ ಪಕ್ಷಿಲೆಗ್ ಅವೆಟ್ಲ ವಿಶೇಷವಾದ ನಾಯಿ ಪುಚ್ಚೆಲೆಗ್ ಬೋಡಿತ್ತಿನ ಅಗತ್ಯ ವಸ್ತುಲೆದ ಈ ಮಾರಾಟ ಮಳಿಗೆ ಅಭಿವೃದ್ಧಿ ಆವಡ್ ಪಂಡದು ಶಾಸಕರಿ ಯುಟಿ ಖಾದರ್ ಶುಭ ಹಾರೈಸಿರು. ಚಿರಪರಿಚಿತ ಆತ್ಮೀಯ ಕಿಶೋರ್ ಮತ್ತು ಪಲ್ಲವಿ ನಾಯಕ್ ಈ ಒಂದು ದಂಪತಿಗಳು ಈಗಾಗಲೇ ವಿವಿಧವಾದ ಒಂದು ಉದ್ಯಮದಲ್ಲಿ ಪ್ರಾರಂಭ ಮಾಡಿ ಪಲ್ಲವಿ ಕಿಶೋರ್ ನಾಯಕ್ ಈಗಾಗಲೇ ಮಹಿಳಾ ಉದ್ಯಮಿದಾರರಲ್ಲಿ ಒಂದು ಅಸಾಂತ ಉದ್ಯಮಿದಾರರಾಗಿದ್ದುಕೊಂಡು ಹೆಸರು ಪಡೆದಿದ್ದಾರೆ. ಇವು ವಿವಿಧ ಉದ್ಯಮಗಳಲ್ಲಿ ಒಂದಾಗಿರುವಂತಹ ಪೆಟ್ ಶಾಪ್ ಬವ್ ಆ್ಯಂಡ್ ಮಿಯಾವ್ ಪಲ್ಲವೀಸ್ ಬವ್ ಆ್ಯಂಡ್ ಮಿಯಾವ್ ಎಂಬ ಎರಡನೇ ಬ್ರಾಂಚನ್ನು ಉಲ್ಲಾಳದ ತೊಕ್ಕೋಟ್ನಲ್ಲಿ ಪ್ರಾರಂಭ ಮಾಡಿದ ಅತ್ಯಂತ ಸಂತೋಷ. ಇದು ಬಹುಶಃ ಇವತ್ತು ನಮ್ಮ ಪ್ರಾಣಿಗಳಿಗೆ ಸಂಬಂಧಪಟ್ಟಂತ ಇರುವಂತಹ ಎಲ್ಲ ರೀತಿಯ ಅಗತ್ಯತೆ ಇರುವಂತಹ ಔಷಧ, ಫುಡ್, ಆಹಾರ, ಎಕ್ಸಸೈಸ್ ಎಲ್ಲವೂ ಸಿಕ್ಕುವಂಥ ಒಂದು ಕೇಂದ್ರವಾಗಿದೆ. ಇದು ನಮ್ಮ ಸಮಾಜಕ್ಕೆ ಅತಿ ಅಗತ್ಯವಾಗಿರುವಂತಹ ಒಂದು ಸಂಸ್ಥೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಯಾಕೆಂತ ಹೇಳಿದರೆ ನಾಗರಿಕ ಸಮಾಜದಲ್ಲಿ ಮನುಷ್ಯರಿಗೆ ಮಾತ್ರ ಜೀವನ ಮಾಡೋದು ಹಕ್ಕಲ್ಲ, ಪ್ರಾಣಿಗಳಿಗೆ ಕೂಡ ಜೀವನ ಮಾಡುವಂಥ ಹಕ್ಕಿದೆ. ಸಾಮಾಜಿಕ ನಾಗರಿಕತೆಯಲ್ಲಿ ಇವತ್ತು ಜನಸಾಮಾನ್ಯರಿಗೆ ಎಷ್ಟು ಹಕ್ಕಿದೆಯೋ ಅಷ್ಟು ಪ್ರಾಣಿಗಳಿಗೆ ಕೂಡ ಜೀವಿಸುವಂಥ ಹಕ್ಕಿದೆ. ನಾವು ಹೆಚ್ಚು ಸ್ವಲ್ಪ ಕಾಳಜಿ ಪ್ರಾಣಿಗಳ ಬಗ್ಗೆ ವಹಿಸಲಿಕ್ಕೆ ಅದು ನಮ್ಮ ಮೇಲೆ ಜವಾಬ್ದಾರಿ. ಯಾಕೆ ನಮಗೆ ಮನುಷ್ಯರಿಗೆ ಬಾಯಿ ಬರ್ತದೆ, ನಮ್ಗೆ ಏನು ಬೇಕು ಹೇಳಲಿಕ್ಕೆ ನಮಗೆ ಅವಕಾಶ ಇದೆ. ಪ್ರಾಣಿಗಳಿಗೆ ಪಾಪ ಮಾತಾಡುವಂಥ ಅವಕಾಶ ಇಲ್ಲ. ಅದರ ಅಗತ್ಯತೆ ಏನು, ಅದರ ನೋವೇನು ನಾವು ಅರ್ಥ ಮಾಡಿಕೊಂಡು ಅದಕ್ಕೆ ಬೇಕಾಗುವಂತಹ ಮತ್ತು ಅದು ಕೂಡ ಸಂತೋಷದಿಂದ ಬದುಕಲಿಕ್ಕೆ ವಾತಾವರಣ ನಮ್ಮ ಜವಾಬ್ದಾರಿ, ಅದು ನಮ್ಮ ಇವತ್ತು ಜವಾಬ್ದಾರಿ ಆಗಿದೆ. ಅಂಥ ಒಂದು ಜವಾಬ್ದಾರಿತ ಮತ್ತು ದೂರದರ್ಶಿತೆಲ್ಲ ಒಂದು ಉದ್ಯಮವನ್ನು ಭಾಳಷ್ಟು ವರ್ಷಗಳಿಂದ ಕಿಶೋರ್ ಮತ್ತು ಪಲ್ಲವಿ ಪ್ರಾರಂಭಿಸುವುದು ಅತ್ಯಂತ ಸಂತೋಷ. ಆದ ಕಾರಣ ಇದು ನನಗೆ ವಿಶ್ವಾಸ ಇದೆ, ಇದು ಅತ್ಯಂತ ಯಶಸ್ವಿ ಆಗ್ತದೆ ಮತ್ತು ಎಲ್ಲರಿಗೂ ಕೂಡ ಪ್ರಯೋಜನ ಆಗ್ತದೆ. ಇಲ್ಲದೆ ಎಲ್ಲ ರೀತಿಯ ಈ ಅಕ್ಸೆಸರಿಗೆ ಇನ್ನಿತರಿಗೆ ಮಂಗಳೂರಿಗೆ ಹೋಗಲಿಕ್ಕೆ ಬೇಕಾದವರು ಅಲ್ಲಿ ಹುಡುಕಾಡೋ ಬದಲು ಅವರ ಕಾಲಬುಡದಲ್ಲಿ ಈ ಒಂದು ಪ್ರದೇಶದಲ್ಲಿ ಸಿಕ್ಕಿರೋದು ಈ ಪ್ರದೇಶದ ಕಾಣೋ ಸೇವೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ನಿಮಗೆಲ್ಲ ನಾನು ಕಿಶೋರ್ ನಾಯಕ್ ಮತ್ತು ಪಲ್ಲವಿ ನಾಯಕರ ಕುಟುಂಬ ಎಲ್ಲರಿಗೂ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ಇಲ್ಲಿ ಬಂದ ಅತಿಥಿಗಳ ವಿಶೇಷವಾದ ನಿಮಗೆ ಒಂದು ಸಹಕಾರ ಮತ್ತು ಅವರ ಬೆಂಬಲ ಮತ್ತು ಆಶೀರ್ವಾದವನ್ನು ಮುಖಾಂತರ ನಾವು ಅತ್ಯಂತ ಯಶಸ್ವಿಯಾಗಿ ಇನ್ನಿತರ ಬ್ರಾಂಚ್ಗಳನ್ನು ಪ್ರಾರಂಭ ಮಾಡುವಂಥ ಅವಕಾಶ ಆಗಲಿ ಅಂತ ನಾನು ಕೇಳಿಕೊಂಡು ನಿಮಗೆಲ್ಲ ನಾವು ಪ್ರೀತಿಪೂರ್ವಕ ಶುಭಾಶಯ ಸಲ್ಲಿಸಿ ದೇವರ ಹೆಸರಾಯದಕ್ಕೆ ಚಾಲನೆ ಕೊಡ್ತಾ ಇದ್ದೇವೆ. ನಮಸ್ಕಾರ. ಬಿಜೆಪಿ ಮುಖಂಡರು ಚಂದ್ರಶೇಖರ್ ಒಚ್ಚೆಲ್ ಬೊಕ್ಕ ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರು ಯೋಗೀಶ್ ಶೆಟ್ಟಿ ಜಪ್ಪು ಬವ್ ಆ್ಯಂಡ್ ಮಿಯಾವ್ ಪ್ರಾಣಿ ಪಕ್ಷಿಲೆದ ಆಹಾರ ಬೊಕ್ಕ ಅಗತ್ಯ ವಸ್ತುಲೆದ ಮಾರಾಟ ಮಳಿಗೆಗೆ ಎಡವಬೇಕಿರು. ಇವತ್ತು ಉಳ್ಳಾಲದ ಜನನಿಬಿಡ ಪ್ರದೇಶವಾಗಿರ್ತಕ್ಕಂಥ ತೊಕ್ಕೋಟ್ನಲ್ಲಿ ಇಲ್ಲಿ ಬವ್ ಆ್ಯಂಡ್ ಮಿಯಾ ಅದರ ಒಂದು ಇಲ್ಲಿ ಅಂಗಡಿ ಇರಲಿಲ್ಲ. ಅದಕ್ಕೋಸ್ಕರ ಇವತ್ತು ಜನಸಾಮಾನ್ಯರಿಗೆ ಈಗಿನ ಒಂದು ಕ್ರೇಜಿ ನಾಯಿ ಮತ್ತು ಬೆಕ್ಕುಗಳನ್ನು ಸಾಕುವಂಥ ಈ ಒಂದು ಕಾಲಘಟ್ಟದಲ್ಲಿ ಅದಕ್ಕೆ ಬೇಕಾಗಿರ್ತಕ್ಕಂಥ ಫುಡ್ಡು ಮತ್ತು ಔಷಧಿಯನ್ನು ಕೊಡುವಂಥ ಒಂದು ಮಳಿಗೆ ಇವತ್ತು ನಮ್ಮ ಈ ಪರಿಸರದಲ್ಲಿ ಆಗಿರುವಂಥದ್ದು ಒಳ್ಳೆಯ ಒಂದು ಕಾರ್ಯಕ್ರಮ ಅಂತೇಳಿ ನಾನು ಭಾವಿಸಿದ್ದೇನೆ. ಇವತ್ತು ಪಲ್ಲವಿ ಮತ್ತು ಕಿಶೋರ್ ಅವರು ಕಳೆದ ಹಲವಾರು ವರ್ಷಗಳಿಂದ ಮಂಗಳೂರಿನ ಭಾಗದಲ್ಲಿ ಬೇರೆ ಬೇರೆ ಉದ್ಯಮಗಳನ್ನು ನಡೆಸಿಕೊಂಡು ಅದರಲ್ಲಿ ಯಶಸ್ವಿಯ ಒಂದು ಪಥದಲ್ಲಿ ಮುಂಚೂಣಿಯಲ್ಲಿ ಬಂದ ನಂತರ ತೊಕ್ಕೋಟ್ನಲ್ಲಿ ಕೂಡ ಇವತ್ತು ಪಲ್ಲವಿಯವರು ಆಗ ಹೇಳಿದಾಗೆ ನಮ್ಮ ಊರಿನ ಕೊಲ್ಯದಲ್ಲಿ ಅವರು ಹುಟ್ಟಿ ಬೆಳೆದಿರ್ತಕ್ಕಂಥ ಊರಿನಲ್ಲೂ ಕೂಡ ಇಂಥ ಒಂದು ಮಳಿಗೆ
ಇವತ್ತು ಭಾರಿ ಅವಶ್ಯಕತೆ ಎನ್ನುವುದನ್ನು ಮನವರಿಕೆ ಮಾಡಿಕೊಂಡು ಇಂಥ ಒಂದು ಮಳಿಗೆಯನ್ನು ಇವತ್ತು ನಮಗೆಲ್ಲ ನಾಯಿಗಳು ಸಾಕಿದಾಗ ಅದಕ್ಕೆ ಔಷಧಿ ಮತ್ತು ಅದಕ್ಕೆ ಬೇಕಾಗಿರ್ತಕ್ಕಂಥ ಫುಡ್ಡು ಅಂಥದ್ದು ಇವತ್ತು ದೂರದ ಮಂಗಳೂರಿಗೆ ಹೋಗಬೇಕಾದಂಥ ಕಾಲಘಟ್ಟದಲ್ಲಿ ಇವತ್ತು ಹತ್ತಿರದಲ್ಲಿ ಇವತ್ತು ಒಂದು ಸೂರಿನ ಅಡಿಯಲ್ಲಿ ಎಲ್ಲವನ್ನೂ ಸಿಗುವಂಥ ಒಂದು ಇಲ್ಲಿ ವ್ಯವಸ್ಥೆಗಳು ಆಗಿದೆ. ಇವತ್ತು ಭಾಳಷ್ಟು ಬೇಡಿಕೆಗಳಿರುವಂಥ ಈ ಒಂದು ಕಾಲಘಟ್ಟದಲ್ಲಿ ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಅಂಗಡಿಗಳನ್ನು ತೆರೆಯುವ ಮುಖೇನ ಒಂದು ಯಶಸ್ಸಿನ ಒಂದು ಪಥಕ್ಕೆ ಹೋಗಲಿಕ್ಕೆ ಅವರು ದೇವರು ಆಶೀರ್ವಾದ ಅನುಗ್ರಹಿಸಲಿ ಅಂತೇಳಿ ಈ ಸಂದರ್ಭದಲ್ಲಿ ಹೇಳಿ ಇಂಥ ಒಂದು ಮಳಿಗೆ ಇನ್ನಷ್ಟು ಉತ್ತರೋತ್ತರ ಬೇರೆ ಬೇರೆ ಕಡೆಗಳಲ್ಲಿ ಆಗುವಂಥ ಭಾಗ್ಯ ಅವರಿಗೆ ಕೊಡಲಿ. ಇವತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ನಾನು ಕರೆದು ಎರಡು ಮಾತಾಡಲಿಕ್ಕೆ ಅವಕಾಶ ಮಾಡಿರ್ತಕ್ಕ ನಮ್ಮ ಪಲ್ಲವಿ ಮತ್ತು ಕಿಶೋರ್ ಅವರಿಗೆ ಅಭಿನಂದನೆಗಳನ್ನು ಇವತ್ತು ಸಲ್ಲಿಸುತ್ತಾ ಇನಿ ನಮ್ಮ ತೊಕ್ಕೋಟು ಪಂಪಿನ ಪ್ರದೇಶ ಪಂಡ ಇತ ಉಳ್ಳಾಲ ತಾಲೂಕಾಯಿ ಬಕ್ಕ ಮಸ್ತ್ ರೀತಿದ ಒಂಜಿ ಜನಸಂಖ್ಯೆ ಜಾಸ್ತಿ ಪುನ ಪ್ರದೇಶ ಒವೇ ಒಂಜಿ ಸಂದರ್ಭ ಪಂಡ ಎಂಚ ನಗರ ಅಭಿವೃದ್ಧಿ ಆಪುನ ಅವೇ ರೀತಿ ಅದು ಅಲ್ಪದ ಜನಕ್ಲೆ ಬೋಡಿತ್ತಿನ ಒಂಜಿ ಸವಲತ್ತನ್ನು ಕೊರ್ಪುನ ಸಂತಾಲ ಜವಾಬ್ದಾರಿ ಉಂಡು. ಅಂಚಿನ ಸಂದರ್ಭ ಎಂಕ್ಲೆನ ಕಿಶೋರಣ್ಣ ಬಕ್ಕ ಪಲ್ಲವಿ ಮೇಡಮ್ ಪಂಡ ಅಕಲು ಭಾರಿ ಒಂಜಿ ಮಸ್ತ್ ಸಮಯದಿಂಚ ಈ ಒಂಜಿ ಬೇತೆ ಬೇತೆ ಉದ್ಯಮ ಮುಖಾಂತರ ಯಶಸ್ವಿ ಆಯ್ತಿನ ದಯಪಂಡ ಕಿಶೋರಣ್ಣನ ಒವ್ಯ ಒಂಜಿ ಯಶಸ್ಸಿದ ಪಿರೋಡು ಪಲ್ಲವಿ ಮೇಡಮ್ ಒಳ್ಳೆದು ದಯಪಂಡ ಅಕ್ಕಲು ಬೇತೆ ಬೇತೆ ರಾಘವೇಂದ್ರ ಫಾರ್ಮ್ ಆದ ಬೇತೆ ಬೇತೆ ಇಂಚಿನ ಸಂಸ್ಥೆಯನ್ನು ಮಂದು ಮಸ್ತ್ ಯಶಸ್ವಿ ಆದ ಜನಕ್ಲಿಗೆ ಸೇವೆ ಕೊಡ್ದು ಜನಕ್ಲೆಡೆ ಎಡ್ಡೆ ಒಂಜಿ ಒಂಜಿ ಸಂಬಂಧ ಒಂದೇರು ಅಂಚಿನ ಅಕ್ಕಲು ಈ ತೊಕ್ಕೋಟು ಪ್ರದೇಶಡೆಲ್ಲ ಇಂಚಿನ ಒಂಜಿ ಜನಕ್ಲಿಗೆ ಬೋಡಪಿನ ಒಂಜಿ ಅಗತ್ಯ ವ್ಯವಸ್ಥೆ ದಯಪಂಡ ಇನಿ ಪ್ರತಿಯೊರೆಲ್ಲ ಮಸ್ತ್ ಎಲ್ಲಿ ಜೋಕ್ಲೆಡ್ ಸಂತ ಪ್ರಾಯದಕ್ಲೆ ಸಂತಲ್ಲ ಒಂಜಿ ಮೌಕೆ ಮನ್ಪನ ಒಂಜಿ ವಸ್ತು ಪನ್ನಂಡ ಒಂಜಿ ನಾಯಿ ಅದು ಪೆರರು ಬೆತೆ ಬೇತೆ ಪುಚ್ಚ ಅದು ಪೆರರು ಅಂಚಿನ ಒಂಜಿ ಅಗತ್ಯದ ಒಂಜಿ ಒಂಜಿ ಮಳಿಗೆಯನ್ನು ಮುಲ್ಪ ಬಾಡ್ದೇರಿ ದಯಪನ್ನಡ ಜನಕ್ಲಿಗೆ ಕುಡ್ಲ ಪೋಪನಂಡ ಬಾರಿ ಕೆಲಸ ಭಂಗಪ್ಪುಂಡು ಅಂಚನಕ ಉಳ್ಳಾಲ ತಾಲೂಕಾಯಿ ಬಕ್ಕ ಇಂಚಿನ ಒಂಜಿ ಜಾಗ ನಮಕ್ ಅಗತ್ಯ ಇರ್ತದೆ ಆ ಅಂಚಿನ ಒಂಜಿ ಜನಕ್ಲಿಗೆ ಅಗತ್ಯದ ಒಂಜಿ ಸೇವೆ ಕೊರ್ಪುನ ದೃಷ್ಟಿ ಒಂಜಿ ಇಂಚಿನ ಒಂಜಿ ಸಂಸ್ಥೆಯನ್ನು ಮಂದಿದೇರಿ ಅಕ್ಲೆಗೆ ದೇವೇರು ಮಸ್ತ್ ಯಶಸ್ಸು ಕೊರಡು ಇಂಚಿನ ಮಳಿಗೆ ನನಾತ್ ಆವಡು ದಯಪಂಡ ಜನಕ್ಲೆಗೆ ಐನಾತ್ ಒಂಜಿ ತಿಕ್ಕಡು ದಯಪಂಡ ಮುರಣಿ ನಮ್ಮ ಚಾರ್ಲಿ ಪನ್ಪಿನ ಒಂಜಿ ಪಿಕ್ಚರ್ ಬರ್ತಿದ್ರು ಚಾರ್ಲಿ 777 ಅವೆಲ್ಲ ತೂದಾಯಿ ಬಕ್ಕ ಜನಗಳಿಗೆ ಗೊತ್ತಾದ ಆಜೆ ಒಂಜಿ ನಾಯಿದ ಮತ್ತೆ ಎತ್ತು ಒಂಜಿ ನಾಯಿ ಏತ್ ಪ್ರೀತಿ ಉಂಟು ದಯಪಂಡ ಒಂಜಿ ನಿಸ್ವಾರ್ಥವಾದ ಉಪ್ಪುನ್ ಪಂಡ ಒಂಜಿ ನಾಯಿ ದಯಪಂಡ ಅವೇನು ಪ್ರೀತಿ ಬಂತು ನಾಂಡ ಅವು ಏಪಗ್ಲ ಒಂಜಿ ಮರಪುಜಿ ದಯಪಂಡ ಯಾನ್ ಒಂಜಿ ವಾಟ್ಸಪ್ ಒಂಜಿ ಘಟನೆ ಬೈದಿನ ಅಂತೂ ಒಂಜಿ ಪನ್ನೋಡಿಲ್ಲ ದಯಪಂಡ ಅಂದು ಜನಕ್ಲೆಗ್ ಬೋಡಾಯ್ನ ಒಂಜಿ ನಾಯಿ ಮಿಸ್ಸಿಂಗ್ ಆದುಪ್ಪುಂಡು ಮಿಸ್ಸಿಂಗ್ ಅನಗ ಅಪ್ಪಗ ಆ ನಾಯಿನ ಒಂಜಿ ಪೇಪರ್ ಪಡೆದು ಪೇರು ಪಂಡ ಈ ನಾಯಿ ತಿಕ್ಕನಾಂಡ 50,000 ರೂಪಾಯಿ ಯಾನ್ ಬಹುಮಾನ ಕೊರ್ಪೆ ಅಂದೆ ಅಪ್ಪಗ ಒಂಜಿ ಫೋನ್ ಬರ್ಪುಂಡು ಇಂಚೆ ಇಂಚೆ ಒಂಜಿ ಎಂಗ್ಲನ ಇಂಚಿನ ಕಡೆ ನಾಯಿ ತಿಕ್ಕದನ್ನು ಬಂದು ಅಪ್ಪಗ ಅಕ್ಕಲು ಬಾರಿ ಕ್ಯೂರಿಯಾಸಿಟಿ ಪನ್ಪೇರು ಒಲ್ಪುಂಡು ಎಂಗ್ಲು ಬರ್ಪ ಪನ್ಪೇರು ಅಪ್ಪಗ ನಾಯಿನ ನಾಡುದು ಪೋನಾಗ ನಾಯಿ ಒಲ್ಪೊಪ್ಪನ್ ಪಂಡ ಒಂಜಿ ವೃದ್ಧಾಶ್ರಮ ಉಡುಪುಂಡು ಪಂಡ ಆ ನಾಯಿ ದಾದ ಪಂಡ ದುಮ್ಮೂರಿಂಚ ಏರ್ ಮಾಲೀಕ ಏರ್ ಆ ಅಪ್ಪೆ ಆಯ್ಕೆ ನುಪ್ಪ ಪಾಡೋದಿದ್ರ ಆ ಅಪ್ಪೆನ ಪಿರೋಡು ಒಂಜಿ ಆಶ್ರಮ ಇತ್ತು ಪಂಡ ಅಂಚಿನ ಒಂಜಿ ಭಾವನೆ ಪಂಡ ನಾಯಿ ಬಕ್ಕ ಒಂಜಿ ಮನುಷ್ಯನ ಸಂಬಂಧ ಪಂಡ ಬಾರಿ ಒಂಜಿ ಅನ್ಯೋನ್ಯ ಸಂಬಂಧ ಅಂಜಲ್ಪನಾಗ ನಿಯತದ ಪ್ರಾಣಿ ಪನ್ಪಿನ ನಾಯಿ ಪ್ರಜ ನಾಯಿ ಆದ ಪರ ಪುಚ್ಚ ಆದ ಪೇರ ಅವೊಂಜಿ ಇತ್ತಂಡಲ್ಲ ಒಂಜಿ ಮಸ್ತ್ ಸಂತೋಷ ಅದ ಪಂಡ ಕೆಲವರಿಗೆ ಪ್ರಾಯ ಬಕ್ಕ ಜೋಕುಲು ಇತ್ತ ಕಲ್ತದೆ ಅಕ್ಕಳು ಫಾರಿನ್ ಡೆಡ್ ಹೈಯರ್ ಎಜುಕೇಶನ್ ಪೋಪೆ ಅಪ್ಪಗ ಅಕ್ಲೇನ ಒಂಜಿ ಸಂತೋಷಗೋಸ್ಕರ ಒಂಜಿ ಸಾಕು ಪ್ರಾಣಿನ ಸಾಂಕುವೇರಿ ಅಂಚೆನೆ ಎಲ್ಲೆಲ್ಲ ಜೋಕ್ಲೆಗ್ಲ ಅಂಚೆನೆ ಅಕ್ಕುಲೆಗ್ಲ ಒಂಜಿ ಪ್ರೀತಿ ಮನ್ಪುನಂಜಿ ಒಂಜಿ ಪಂಡ ನಮ್ಮ ಒಂಜಿ ಮನುಷ್ಯರ ಲೆಕ್ಕನೆ ಸೇಮ್ ಪಾರ್ಟ್ ಇದೆ ಪಂಡ ಒಂಜಿ ನಮ್ಮ ಮನುಷ್ಯರ ಲೆಕ್ಕನೆ ಒಂಜಿ ನಾಯಿ ಪಂಡ ಒಂಜಿ ಆ ಪ್ರೀತಿ ಬರ್ಪುಂಡು ಅಂಚದ ಪ್ರತಿಯೊರೆಲ್ಲ ಇಂಚಿನ ಒಂಜಿ ಸೇವೆನ ಒಂಜಿ ಜನಕ್ಲೆ ಅಂದು ಒಂಜಿ ಸೇವೆನೆ ಪನ್ನೊಲಿ ದಯಪಂಡ ಒಂಜಿ ಇದು ಬಿಸ್ನೆಸ್ ಅಂದ ಬಿಸ್ನೆಸ್ ಒಟ್ಟಿಗೆ ಜನಕ್ಲೆ ಸೇವೆ ಮನ್ಪುನ ಇಂಚಿನ ಒಂಜಿ ಫಾರ್ಮನ್ ಒಂಜಿ ನಮ್ಮ ಒಂಜಿ ಸಂಸ್ಥೆನ ಓಪನ್ ಮಾಡ್ತೀರಿ ಅಕ್ಲೆ ದೇವೇರು ಐಶ್ವರ್ಯ ಕೊರಡು ಬೊಕ್ಕ ಮುಲ್ಪದ ದೈವದೇವನ ಪೂರ ಅಕ್ಲೆಗೆ ಸದಾ ಆಶೀರ್ವಾದ ಪಡ್ಬಂದು ಅಕ್ಲೆ ಬೆಲ್ಲಗೌಡ ಪಂಡ ಧ್ಯಾನ ಪಂಡು ಹೆಂಗೆ ಇನ್ನಿತ ಒಂಜಿ ಕಾರ್ಯಕ್ರಮಗಳ ಬರದ ಅವಕಾಶ ಕೊನೆಗ್ಲಿಗೆ ನಿಗ್ಲೆ ಸೊಲ್ಮೆ ಸಂಬಂಧ ಕುಡ್ಲ ಮಹಾನಗರ ಪಾಲಿಕೆ ಸದಸ್ಯರು ಪ್ರವೀಣ್ ಚಂದ್ರ ಆಳ್ವ, ಅನಿಲ್, ಸಂದೀಪ್ ಗರೋಡಿ, ವಿಶ್ವ ಹಿಂದೂ ಪರಿಷತ್ ಪ್ರಮುಖರು ಶರಣ್ ಪಂಫೆಲ್, ಕಾಂಗ್ರೆಸ್ ಮುಖಂಡರು ಸದಾಶಿವ ಉಳ್ಳಾಲ್, ದಿನೇಶ್ ರೈ, ಶ್ರೀಮತಿ ಸುರೇಖಾ ಚಂದ್ರಹಾಸ್, ಶ್ರೀಮತಿ ಚಂದ್ರಿಕಾ ರೈ, ಡೆನಿಸ್ ಡಿಸೋಜಾ, ಪದ್ಮನಾಭ ಮುಟ್ಟಿಂಜ ಇಂಚಿತಿ ಪ್ರಮುಖರು ಉದಿಪನ ಲಿಸ್ಟ್ ಪಾಲ್ಪಡೆದು ಹೊಸ ಮಾರಾಟ ಮಳಿಗೆಗೂ ಶುಭ ಹಾರೈಸಿದರು. ಅಂಗಡಿ ಮಾಲಕರು ಶ್ರೀ ಕಿಶೋರ್ ನಾಯಕ್, ಶ್ರೀಮತಿ ಪಲ್ಲವಿ ಕಿಶೋರ್ ಬೊಕ್ಕ ಜೋಕ್ಲು ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದರು.